ಏನು ಮಾಡೋದು ಬೇರೆ ಕುಲ್ಲಡಂದಿಲ್ಲ ದಿಗಿ ಬಜ್ಜೆ ಬಜ್ಜರನ ಬಜ್ಜಿ ಬಿಜ್ಜಿ వెల్కమ్ బ్యాక్ టు ది ఛానల్ షరా బాక్స్ తెంజలో పొరకుల్ల ಟೈಮ್ 5:30 ಆಗುತ್ತದೆ 5:45 ಆಗುತ್ತದೆ ಅದನ್ನ ಶೂಟ್ ಬಿಡೋದ್ರಲ್ಲ ಒಂಜಿ ಪರಪಡಿದ ಶೂಟ್ ಮಾಡ್ಬಿಡ್ತೆ ಆ ಶೂಟ್ ಲಕ ನಮ್ಮ ಸುದೀಪ್ ಅಣ್ಣ ಫ್ರೆಂಡ್ನ ಪುಕ್ಕಂಗೆಲ್ಲ ಬರೋದಿಲ್ಲ ಅತ್ತೆ ವೆಯ್ಟ್ ಮಾಡೋದಿಲ್ಲ ಉಡುಪಿ ಪೋಯಿ ಆಯ್ತು ಓಕೆ ಅಂಕಲು ಮೋಸ್ಟ್ಲಿ ಗೋಲಿ ಅಂಗಡಿ ಸ್ವಲ್ಪ ನಮ್ಮ ಟಿಂಟೊಂಡು ಚಡುತ್ತೀನಿ ಅನ್ಪನೆ ಗೋಲಿ ಅಂಗಡಿ ಸ್ವಲ್ಪ ಒಂಜಿ ಕಿಂಜ ಪಪ್ಪುಂಡು ಆಯ್ತು ಶೂಟ್ ಪೋನಿಲ್ಲ ತೂಕ ಎಂಚಾಪುಂಡು ಶೂಟ್ ಉಂದು ಪೆದಾಡ್ಗ ಬರ್ಸ ಬರೋದು ಪನಿ ಪೂರ ಆಫ್ ಮಲ್ಪುಗ ಸೊ ಕಾಣಿಂಚಿ ಬರ್ಸ ಬರುತ್ತುಂಡು ಪನಿ ಸ್ವಲ್ಪ ಶೂಟ್ ಬರ್ಸ ಮುಂಚೆ ಗೊತ್ತುಜಿ ದೇವ ಡ್ರೋನ್ ಡ್ರಾಪ್ ಉಂಡು ಇದಾಡ್ಗ ಈಗ ಗ್ಯಾನ್ ಉಡುಪಿ ಬಿಟ್ಟಿಕ್ವೆ ಸರ್ ದೂರ ಕಾಂಡೆ ಕಾಂಡೆ ಜಿಂಜಿ ಹೋಗ್ತಾರೆ ಯಾವ ಮೀತೆ ಈರ್ ಮೀತಾರ ಅದು ಕೋಡೆ ಹಣ್ಣು ಮೀತಾರ ನೆಕ್ಸ್ಟ್ ಬರ್ಕಣ್ಣ ನಮ್ಮ ಟೆಂಟ್ ಹೋಗೋದು ಟೆಂಟ್ ಬಾರ್ದು ಒಂಜಿ ಕುಲ್ಲ ನೋಡ್ತಿ ಅದು ಮೇರೆ ಏನನ್ನ ಟೆಂಟ್ ಹಿಡ್ಕೊಳ್ಳೋದು ಇರುಲ್ಲ ಅವೇಡ್ದಾರ ಅಡಿಕೆ ಕೋರಿ ಬಸದ್ ಕೊರ್ಲೆ ಬಾರೆ ಚಿರತೆ ಎಂತ ಭಾಷೆ ನೀ ಇರ್ನ ಗೋರ್ಮೆಂಟ್ ಎಡ್ಡಿಯವಿ ಅಗ್ಗಿರೆ ಕಂಟೈನರ್ ಪಾಡೋಲಿ ಕಂಟೈನರ್ ಒಂದು ಗೋಲಿ ಅಂಗಡಿ ಬಿಡೋದೆ ಆವರ್ಸೆ ಮಸ್ತ್ ಉಲ್ಲ ಇಲ್ಲ ರೋಡ್ ಬರೀ ಡಿಪ್ಪುನದೆ ಮುನ್ಪರ್ದ ರೋಡ್ 2 ಕಿಲೋಮೀಟರ್ ಬ್ಯಾಂಗ್ಳೂರು ಕೊಂಡ ಬರ ಮನೆನಾ ಒಂದು ನೀರು ಬಂದೆ ನೀರೇ ಬಂದು ಇಲ್ಲೇ ಬಂದೇನೆ ಬೆದಲ್ ಆರತ್ತಿ ಬೇರೆ ನೀರು ಆರತ್ತಿ ಅದು ಬೇರೆ ಮಲ್ಪೈನಿಗೆ ಅದು ಎಂಕ್ಲೆಗೆ ಬೇರೆ ಬೆದ ಇದೆ ಪಿಲಿಯುಂಡಿಗೆ ಪಿಲಿಯುಂಡಿ ಯಾ ಜೇತಲ್ಲ ಸೇದೋಡು ರಡ್ಲಿ ಬರ್ದಾರು ಮೂಲು ಲಿವರ್ ಪಿಲಿ ಕೊರ್ಕೆ ಒಂಜಿ ಲಿವರ್ ಪಿಲಿ ಕೊರ್ಕನಾ ಅಣ್ಣ ಒಂಜಿ ಬಂದು ಬಿಲಿ ಇಂಜಂಡು ಅಜ್ಜಿಲ್ ಅಜ್ಜಿ ಇದು ಅಜ್ಜರು ಒಡೆ ಮಾಡ್ತಾ ಹೋಗ್ತಾರೆ ಮಾರೆ ಅಜ್ಜರು ಮೇಲೆ ಜಾರ ಅಲ್ಪ ಪೋದರ್ಕ ಉರ್ದು ಗೋರಿಂಡಿ ಕೋರಿದ ವೆಲ್ಕಮ್ ಉರ್ದ ಕೋರಿಂಡಿ ಉಲ್ ಜಾರುಂಡು ಸಿದ ನೆಟ್ ಪೋಲೆ ಕಡ ತಮ್ಮೆ ಇದು ಆತದಲ್ಲ ರಾಜ ಎಂತ ಜಾರ್ ಬೂರು ಸ್ಟಾರ್ಟಿಂಗ್ ವಾಟ್ ಹ್ಯಾಪನ್ ಅಂದ ಮುಲ್ಪನಾ ఒక మేరపతినాలది ಒಂಜಿ ನಾಳೆ ಆರ್ಪಜಿ ಸೊಳ್ಳು ಮರ ಒಂದು ಕಿದೇನಾ ಇಂತನಾ ಮಲ್ದಿ ದುಂಬುದತೆ ಮೋಸ್ಟ್ಲಿ ಅವು ದುಂಬ ಇತ್ತಿಲ್ಲವೇನೆ ರಿನೋವೇಷನ್ ಬಂದಿರುತ್ತೆ ಅವೇ ಟಚ್ ಗನ್ ಮರ ಆಜಕಲ್ ಬೊತ್ತಮಲ್ಲಿ ಜನ ಇದ್ದಿರೋ ಸೊಳ್ಳು ಮರ ಒಂದೇ ಒಂದು ಸೊಳ್ಳು ಜಗಲಿ ಬಂದ ತಂಪು ಮೂಲ್ ಬಾಟಲ್ ಟೆಂಟ್ ಮೂಲ್ ಟೆಂಟ್ ಇದೆ ಅಂಚೆ ದುಂಬದ ಇಲ್ಲಿ ಒಂದು ಎಷ್ಟು ವರ್ಷ ನಾನು ಇಲ್ಲಾಗ ಆಯ್ತು 5 ವರ್ಷನಾ ಎಂಟು ತಂಪುಂಡು ಒಂದೇನೆ ಕಿಂಜ ಕೋಣೆ ಮತ್ತೆ ಒಂದು ಸುದಿಬಣ್ಣ చెప్పారే సుదిబಣ್ಣ చెప్పారే సుదిబಣ್ಣ ఇలా చెప్పారు కింద కోణండి ఇడలే ఇడలే అది పోలి ಸಚಿನ್ ಇದು ಫಸ್ಟ್ ನೈಟ್ ಬೋಲಿ ಉಜ್ವಲ್ ಬಾಯ್ ಕೊಡ್ಕಣ ಫಸ್ಟ್ ನೈಟ್ ಗೋಡೆ ದರಿವು ಸಚಿನ್ ಫಸ್ಟ್ ನೈಟ್ ಜಾಗ
ಯಾವ ಜಾಗಿ ಹೇಳ್ತೀರಿ ಜೊಪ್ಪೆರೆ ಮಾತ್ರ ಹೆಂಗೆ ಒಂದು ಜೊಪ್ಪೆರೆ ಮಾತ್ರ ಆನಿ ಜೊಪ್ಪೆರೆ ಮಾತ್ರ ಮಲ್ಪೆರೆ ಜೊತೆ ಏನ್ ಚೇತು ಒಲೆ ಬಲೆ ಒಲೆ ಏನಾದ ದುಮ್ಮು ತಂಗಿಲ್ಲ ತಾಲೊಪ್ಪು ಬಂಗಾರ ದಿವರೆ ಕಬಾಟ್ ತುಂಬುದ ಒಂದು ಕರ್ಬದ ಕರ್ಬತ್ ಒಂದು ಸಿಮೆಂಟ್ ಇದ ಒಂದು ಬಾತ್ರೂಮ್ ಮತ್ತೆ ಬಾತ್ರೂಮ್ ಉಂಟು ಸುದ್ದಿ ಹಿರೇ ಮುಲ್ ಜಪ್ಪಲ್ಲಿ 4 ಜನ ಜೊಪ್ಪಲ್ಲಿ ಒಂದು ಬಾರಿ ಶೋಕೊಂಡಿ ಬಾತ್ರೂಮ್ ವಿತ್ ಮಂದು ಶವರ್ ಮಂದೊಂದು ಬಾತ್ರೂಮ್ ಒಂದೇ ರೂಮ್ ಇತ್ತನಾ ಬಾತ್ರೂಮ್ ಇತ್ತಿನ ಆತ್ಮಲ್ಲ ಇಂಚಿನ ಇಲ್ಲದ ಸ್ಮೆಲ್ ಬೇತೇನೆ ಅಂತ ಓ ಮೂಲು ಕೋಣದಲ್ಲಿ ಕೋಣೆ ಉಂಡಿ ಮಿತ್ತು ಓಲಂಜಿ ಕೋಣೆ ಉಂಡು ಓ ಮೂಲು ಏತು ಮಲ್ಲ ಕೋಣೆ ಎಂದು ಯಾಂ ಬತ್ತನೆ ಮೂಲು ಮಿತ್ತೆ ಕಾವೇದೊಂದು ಯಾಂಬತ್ತ ಮೂಲಿ ಜಪ್ಪು ಮೂಲಿಗೆ ಯಾಂಬತ್ತ ಮೂಲಿ ಇದು ಯಾವ ಜಾಗ ಎನ್ನ ಫಿಕ್ಸ್ ಕಬಡ್ಡಿ ಒಬ್ಬರುಂಡ ಬೆಳೆದಿಲ್ಲ ಸೂಪರ್ ಉಂಡಿ ಒಂದು ಮಿತ್ತು ಒಟ್ಟು ಮೂಜಿಕೊಂಡು ಉಂಡು ಅದೇ ಓಲಿ ಏಸಿದೆ ಮೂಲ ಫ್ಯಾನ್ ಬಿಡ್ತು ಅದೇ ರೆಡ್ ಟೇಬಲ್ ಫ್ಯಾನ್ ಮಲ ಪಸಂದ್ ಹಚ್ಚಿಲ್ಲ ಪೂರ ಟೇಬಲ್ ಫ್ಯಾನ್ ಮ್ಯೂಸಿಕ್ ಸಿಸ್ಟಮ್ ಉಲೇಲೆ ರೂಮ್ ಮುತ್ತಲ ರೂಮ್ ದುಂಬ ಕುಂಟ ಚಿನ್ನ ಕುಂಟ ದೀಪರ್ಗ ಮಿತ್ತು ಫುಲ್ ಮರ ಮುಚ್ಚಿಗೆ ಅವು ಯಾವ ದುಂಬುದ ಸ್ಟೈಲ್ ದುಂಬುದ ದಿಕ್ಕೆಲ್ದಲ್ಲಿ ಸ್ಟೇ ಮಲ್ಪಡು ಅರ್ಲಿ ಮಾರ್ನಿಂಗ್ ಬೆಡ್ಡೆ ವ್ಯೂ కదా మూడు పెద్ద నుంచి బాత్రూమ్ ఉన్నది నుంచి బాత్రూమ్ ಇಂಡಿಯನ್ ಓ ಒಂದಿಟ್ಟು ನಾವು ಒಂದು ಓಪನ್ ಮಲ್ಪೆರೆ ಇದ್ದೀವಿ ಒಂದು ಓಪನ್ ಮಲ್ಪಂಡ ಅವು ಏನು ಅಲ್ಲಲ್ಲಿ ಕೀ ಪೋಪಟ ಪಡ್ಕೊತಾವ ಗಡಿ ಗಡಿ ಸುದ್ದಿ ಬಜ್ಜಾಯಿ ಸ್ಟೋರ್ ರೂಮ್ ಒಂದೇರೆ ಕೊಟ್ಟನದೆ ಈ ಹೊರಿಲ್ಲ ಇರತ್ತೆ ಆಂಟಿಕ್ ಪೀಸ್ ಒಂದು ಬೇರೆ ಮೂಲ್ದಿಲ್ಲ ಎದುರು ನನ್ನ ಮಲ್ಲೆ ಒಂಜಿ ಬಾಳೆ ಆತದ ಪೊಲಿ ಪೊಲಿ ಒಲಿಂಪಿಕ್ ಗೊಬ್ಬದ ಒಂದು ಜಾತೀನಿ ಒಲಿಂಪಿಕ್ ಒಂದೊಂದು ಜಾತೀನಿ ಇರುವಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತೀರ ಪೈ ಭಾರಿ ಶೋಕದ ಲೊಕೇಶನ್ ಏನ್ ಮಾಡೋದು ಕುಲ್ಲಡಂದಿಲ್ಲ ದೇಗಿ ಬಜ್ಜೆ ಬಜ್ಜರನ ಬಜ್ಜಿ ಬಿಜ್ಜಿ ನನಗೆ ಮೂವಿ ಇದೆ ಸ್ಕ್ರಿಪ್ಟ್ ಮೂಲೆ ಬರಕ್ಕೆ ಅಂದಿಲ್ಲ ಬಿಗ್ ಬಜೆಟ್ ಮೂವಿ ನೋಡ್ತಾನೆ ಒರಿಯೋಗುಲು ನಲ್ಲ ಸರ್ಪಲ್ಲ ಬಾಹುಬಲಿ ಇದ್ದು ಮಲ್ಲ ಪ್ರೊಜೆಕ್ಟ್ ಏನು ಬಾಹುಬಲಿ ಮೆಲ್ಲ ತೂತು ನಡಬಲಿ ಗುಂಡಿ ಊರೊಚ್ಚಿ ನನ್ನ ಬಾಹುಬಲಿ ತುಳುತ ಬಿಗ್ ಬಜೆಟ್ ಮೂವಿ ಆಲ್ಮೋಸ್ಟ್ ಒಂದು 600 ಕೋಟಿ ಖರ್ಚು ಮಾಡ್ತದೆ ಅಲ್ಲ ಮೀನಿ ಕಂಡಾಡು ಕಂಡು ಮೀನಿ ಬುಕ್ಕಲ್ಲಿ ಕಂಡು ತುದಿರ ಮೀನು ನಾವು ಶೂ ರಬ್ಬರ್ ತೋ ಶೂಗೆ ಮುಟ್ಟೋಜಿ ಕರೆಂಟ್ ಕೊಡ್ತೇವೆ ಕರೆಂಟ್ ಕೊಡ್ತೇವೆ ಮುಟ್ಟೋಜಿ ಇಲ್ಲಿ ಕರೆಂಟ್ ಕೊಡ್ತೇವೆ ಯಾವ ಈರೈಕೆ ಕನೆಕ್ಷನ್ ನೋಡಿ ಇಸ್ತ್ರಿ ಮಾಡ್ರಲ್ಲ ಹಂಗೆ ದೈತು ಲೆಂಚುಂಡು ಅಲ್ಪ ಉಪ್ಪು ನಿಲ್ಲು
ಅವು ಕನ್ನಡಿ ಮೊಣದವರೆ ಡಬ್ಬೆ ಬೊಟ್ಟರೆ ಡಬ್ಬೆ ಎಲ್ಲ ಉಲ್ದುಲ್ತಿ ವಾಟರ್ ಫಾಲ್ ತಿರ್ತಿರ್ತಿ ತೋಡು ಮುಲ್ಪ ಒಂಚಿ ಆಜೆ ಕ್ರೀಡೆ ಸೆಟ್ ಪಡೋದಿಲ್ಲ ನಮ್ಮ ಪಂಡ ದುಂಬುದ ಏನಾನ್ ಪೇರು ಹಿಸ್ಟೋರಿಕಲ್ ಸೆಟ್ ಬರ್ಪುಂಡು ನಮ್ಮ ಫುಲ್ಲು ಪಲ್ಲಿ ಇದು ಪೂಕಿದೆ ಬುದ್ಧಿ ಬಿಡ್ತೀಜಿ ಭಾರಿ ಎಡ್ಡು ಲೊಕೇಶನ್ ಮುಟ್ಟ ಅಡ ಪಡುದು ಚಪ್ಪಲ್ ಪಡುದು പൊന്നിട്ട് കാടുണ്ട് അത് പറന്നാ പോയി പറന്നിരുന്ന് തെദ്ദിയോടെ പോയിക്ക് ഇരുന്ന് വേഷത്തിനാണോ ಈರ್ಬಿಡ್ಲಿ ಆಯ್ಕೆ ಕಡಿಚು ರಕಾಡು ಜೀಬಿ ಫುಲ್ ಅಣ್ಣ ಮಲ್ಲ ಜೀಬಿ ಏನೋ ಜಾರ್ ಬಿಡ್ಡೆ ಬೂಟ್ ಕಂಡಾಗ ಗೊತ್ತಿಲ್ಲ ಚಮಡೊಚ್ಚಿ ಗುಲ್ಗುಲು ಒಂದು ಕಾಂಡೆ ಚೂರು ಪ್ರೆಷರ್ ಬಿಲ್ಡ್ ಆತಚಿ ಬೇಗ ಎತ್ತನದ ಇನ್ನಿ ಸ್ಟಾರ್ಟ್ ಆತಚಿ ಮೂಲೆ ಕುಲ್ಲೆ ವಿಡಿಯೋ ಅಂತ ಬರ್ಚಿ ಈರ್ಗುಲ್ಲ ಟೈಮ್ ಲೆಪ್ಸ್ ಸುತ್ತುಕೊಂಡ ಸುತ್ತುಕೊಂಡ ಸಾಗು ಚಪ್ಪಲ್ಲ ಪೋಂಡಿ ಅನ್ನ ಚಪ್ಪಲ್ ಬೋಟ್ ಅವನ ಗಡ್ಡಿಗೆ ಇದು ಮರ ಕಟ್ಲಿ ಬಿಡ್ಲಿ ಪಾಲು ಬಸ್ ಚಪ್ಪಲ್ ಗಿಟ್ಲು ಮೂಲಕ್ಕೆ ಕೊಡು ಉಡುಪಿ ಒಂಜಿ ಕಾಲಿಗಾರ್ ಚಪ್ಪಲ್ ಬೋಂಡು ಒಂದು ಸುದ್ದಿ ಬಣ್ಣ ಮೂಲ ಜಟ್ಟಿ ಬಿದ್ದಾಡ್ತೀನಿ ದುಮ್ಮದ ಕನ್ನಡ ಪಿಕ್ಚರ್ಲಕ್ಕ ಅದೇ ಸುದ್ದಿ ಬಣ್ಣ ಬಂಡೆಗಾಲ ಪಕ್ಕ ನೀರು ತುನಾಗಿಜ್ಜ ಅಲ್ಲಿ ಬಿಡ್ಚಾಡ್ತೀನಿ ಅಪ್ಪಲ್ಲ ಆಯ್ಕೋ ಅಲ್ಲ ಜಂಜಿ ಜಂಜಿ ಅಲ್ಲ ಕೈ ಮೊಬೈಲ್ ಉಂಡು ಇದು ಬೇಡ ಆಡಿ ನಡ್ತವಲ್ಲ ಅಪ್ಪಾಜಿ ಕುಂಬಣ್ಣದು ಆಡ್ಬೋಡಾಗ ಯಾರು ಮ್ಯಾನ್ ವರ್ಸಸ್ ವೈಲ್ಡ್ ಸೀಸನ್ 2 ಟಣ ಒಂಜಿ ಬೂರ್ದು ಇಟ್ಟು ಕಾಲು ಕಂಬ ಅದೇ ಅಡಿ ಮೆತ್ತು ಬೋಲೆ ನಾನುಂಡು ಮೇಲಜ್ಜಿ ಅರ್ಬ ಪೇರು ಒಂದು ಬ್ರಿಟಿಷರ್ ಕಟ್ಟದಿನ ಪಪ್ಪ ఇది గట్టిండి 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 ఒక బూర్ర మూలెప్పు తిరుచెప్పారు బూర్ర మూలెప్పేరి గుండెజ్జి దాలజ్జి ఎలా అంజి మరి పోయి ఒప్పు పోలే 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 దాలజ్జి గట్టిండి ನಾವು అటు పోంతారు మరి అక్కడ తీయను పోతారు
ಹಾಂ ತುಂಬ ಇದೆ. ಚಿರತೆ, ಕಾಡ್ಕೋಣ, ಹುಲಿ. ಹುಲಿ ಉಂಟಾ? ಹಾಂ ಹುಲಿ ಉಂಟು. ಇದು ಚಿರತೆ ಎಲ್ಲ ಇಲ್ಲಿ ಬರ್ತಾ ಹತ್ರ ಮನೆ ಹತ್ರ ಮನೆ ಹತ್ರ ಮನೆ ಇಲ್ಲಿ ಬಂದಿತ್ತು. ಹಾಂ ನಿನ್ನೆ ಸಾಯಂಕಾಲ ಇದ್ದೀವಿ ಮನೆ ಹತ್ರ. ಹಾಂ ಮನೆ ಹತ್ರ. ಓಡಿಸಿದ್ರೆ ಹೋಗುತ್ತಾ? ಹಾಂ ಓಡಿಸ್ರು ಓಡು. ಜನ ಜಾಸ್ತಿ ಬೇಕು, ಹಾಂ ಒಂದು 10-15 ಜನ. ಮಕ್ಕಳಿಗೆ ನೋಡ್ಲಿಕ್ಕೆ ಸಿಗುದಿಲ್ಲ? ಇಲ್ಲ ಹಗ್ಲಿ ಸಿಗೋದಿಲ್ಲ. ಹಗ್ಲಿಗೆ ಸಿಕ್ಕತ್ತಾ ಹಾಲಿನ ಬದಿ ಆಯ್ತು ಅಷ್ಟೇ. ಹಾಂ ಕಾಡ್ಕೊಂಡು ಸಿಕ್ತು. ತುಂಬ ಎಂತ ಜನರಿಗೆ ಎಂತ ಮಾಡೋದಿಲ್ಲ? ಇಲ್ಲ ಕಾಡ್ಕೊಂಡು ಬೆರೆಸ್ಕೋತ. ಹೌದಾ? ಹಾಂ ಗೊತ್ತಲ್ಲ. ಹಾಂ ಹಿಂಡಿ ಇರುತ್ತೆ. ಹಾಂ ಹಿಂಡಿ ಇರಲ್ಲ. ಇದು ಚಿರತೆ? ಚಿರತೆ ಒಂದೇ ಸಿಂಗಲ್. ಅದೇ ಒಂದೇ ಇಲ್ಲಿ ಎಲ್ರಿಗೆ ಕಾಟ ಕೊಡ್ತಾರೆ? ಹಾಂ ಯಾರಿಗಾದ್ರೂ ಇದು ಮನುಷ್ಯರಿಗೆ ಇದು ಮಾಡಿದ? ಜೊತೆನೊಳಗೆ ಅಂತ ಮಾಡಲ್ಲ. ಹುಲಿ ಮನುಷ್ಯರಿಗೆ ಅಂತ ಮಾಡೋದಿಲ್ಲ, ಗಂಟಿ ಮಾತ್ರ. ಬಟ್ ಹುಲಿ ದೊಡ್ಡದು ಅದು ಒಂದಿಷ್ಟು ಒಂದೇ ಅದು ಒಂದೇ ಇತ್ತು, ಒಂದೇ. ಅವು ಗಂಟಿನ ತಿಮ್ಮಿ, ಗಂಟಿ ತಿಮ್ಮಿ. ಅಂದರೆ ಇದು ದನ ಅಲ್ಲ? ಹಾಂ ದನ. ಓಕೆ ಹಾಂ ದನ. ರಾತ್ರಿ ಎಲ್ಲ ಇದು ಮನೆಗೆಲ್ಲ ಬರ್ದಾಗೆ ಹಾಂ ರಾತ್ರಿ 3 ಸಲ ಬಂದು ಹಾಕಿ. ಹಾಂ ರಾತ್ರಿ ಈಗ ಕಾಡ್ಕೊಂಡು ಬರ್ತಲ್ಲ ಡೈಲಿ. ಈ ವರ್ಷ ಬೊಯ್ಲಿ ಇಳಿಲ್ಲ, ಇನ್ನು ಇಳೋಕೆ ಬಿಡಲ್ಲ. ನಾವು ಇಲ್ಲಿ ಲಾರಿಕೆಲ್ಲ ಬಂದು ಕೂಗಂತ ರಾತ್ರಿ. ಹಾಂ ನೈಟ್ ಡ್ಯೂಟಿ ಬದುಕಿ ಅಲ್ಲ. ಮತ್ತೆ ಇನ್ನಿನ್ನು ತಿಂದರೆ ದಂಡ ಅಲ್ಲ. ಕದ್ರ ಬಂದ್ರ ಮೇಲೆ ಈಗ ತಿಂದರೆ ಎಂತ ಆಗ್ತಲ್ಲ. ಇನ್ನು ಕದ್ರ ಬರ್ತಾರೆ. ಇಲ್ಲ ಕುಪ್ಪಿಚೂರು ಪುರಣ್ಣೆ. ಹಾಂ ಹಲೋ, ಹೆಸರೆಂತ? ಎಷ್ಟನೇ ಕ್ಲಾಸ್? ಅಂಗನವಾಡಿಯಾ? ಮಿನಿ ಹಿಡಿದಾ? ಮಿನಿ ಹಿಡಿದಾ? ಮಿನಿ ಹಿಡಿತಾರಾ? ಆಯ್ತು ಹಿಡೀರಿ. ಯಾವುದಿರ ಪತ್ರೊಡೆ ಬರ್ಚಿ ಬೆಂಡೆಕಾಯಿ ಬಂಡೆದ ಬೆಂಡೆಗಳ್ಳ ಪ್ರವೀಣ ಬೆಂಡೆಗಳ್ಳ ಪ್ರವೀಣ ಕೊಡಿಂದು ಪ್ಲೇ ಮಂಜ್ಯ ಬುಲೆದ್ ರತ್ತೆ ಪಾಡ್ ಕೃಷಿ ಮಲ್ಪಗೆ ಮುಂದೆ ಬುಲೆದಿಜಿ ಒಂದು ಬುಲೆದ್ ಜಾನ್ಜಿ ಬುಲೆದಂಡೆ ಪೂರ ಬುಲೆದಂಡೆ ಉರ್ದು ಬೆಂಡತೆ ಉರ್ದು ಬೆಂಡೆ ಮಂಜ್ಯ ತೂಕ ಕುಡ ಸಲ ಒಂದು ಕುಡ ಇದ್ರಲ್ಲಿ ಪಂಪುರಿ ಪ್ರಯೋಜನ ಪಂಪುರಿ ಪ್ರಯೋಜನ ಬೆಂಡೆ ಉಂಟು ಬೆಂಡೆಗೆ ಫಸ್ಟ್ ಒಂದು ಬೇಕು. ಹಾಂ ದಿಲಿ ಸ್ಟ್ಯಾಂಡ್ ಪಿರ ಹೋಯ್ತಲೆ ಅಡ್ಡದಿಲ್ಲ. ಹೌದೇ ಬಸ್ ಬ್ಲೂ ಬ್ಯಾಗ್ ಬ್ಯಾಗ್ ಕೆಲವು ಉಂಡು ಇಲ್ಲ ಅಡಿತೆ ಒಟ್ಟು ಬಂದು ಕಂತಂತದ್ದು ಪೋಯಿನ ಹೊಲ್ಕಂತದ್ದು ಅಷ್ಟೇ. ಸೊ ಮುಲ್ಕೊಂದು ಈ ಓಲ್ಡ್ ಜಾವ ಉಂಡು ಒಂದು ತೋಲಿ ಒಂಡ ಎಡ್ಡೆ ಕಂಡ ರನ್ನಿಂಗ್ ಕಂಡೀಷನ್ ಎತ್ತಿನ ಭಾರಿ ಶೋಕ್ ಉಂಡು. ಸ್ವಲ್ಪ ತೋಲಿ ಒರಿಜಿನಲ್ ಜಾವದ ಡ್ರಮ್ ಒಂದು ವೀಲ್ ಬೊಕ್ಕ ಜಾವದ ಡ್ರಮ್ ತಿರ್ತಲುಂಡು. ಒಂದು ತಿಕ್ಕು ಜಲ್ಪಲ ಒಂದು ಶೇಪ್ ಭಾರಿ ಇಟ್ಟುಂಡು. ಒಂದು ಸುದ್ದಿ ಪಡೆ ಒಂದು ಕಾರ್ತಿದ್ವಿ ಗುಂಡಿ ಮಲ್ತೀನಿ ಒಲೆ ಓ ಎಲ್ಲಿ ಇದೆಲ್ಲ ಗುಜ್ಜ ಮಾಡಿ ಮೂಡ್ತಾರ ಇಲ್ಲ ಹೌದಾ? ಯಾ ಏ ಓದ್ತದೆ ನೀರು ಒಂದು ಏನಾಗುತ್ತದೆ ಅಲ್ಪ ಒಂದು ಸ್ವಿಮ್ಮಿಂಗ್ ಪೂಲ್ ಉಂಡು. ಸ್ಲೈಡ್ ಉಂಟು ಸ್ಲೈಡ್ ಸ್ಲೈಡ್ ಸೀದಾ ಜಾರದು ಏನು ಪಪ್ಪದ ಮೈಟಿ ಹೋಗ್ತೀನಿ ಸ್ಲೈಡ್ ಇಡಿ ಅಲ್ಲಿ ಹೋಯ್ತು. ಒಂದು ಒರಿಜಿನಲ್ ಎಕ್ಸಾಸ್ಟ್ ನೆತ್ತ ಸ್ಟಾಕ್ ಕೊರ್ನಾಮ ಶಾಪೆ ಗಾಡಿ ಒಂದು ಗಾಡಿ ಅಡಿ ಇಲ್ಲ ತಂದ್ರೆ ಪೈಸಾ ಎಲ್ಲ 65 ಜನವರಿ ಹಿಡಿದು ತಂದೆ ಬೈಕ್ ಜಾವ ಅವು ಎಂಜಿನ್ ಬೊಕ್ಕ ಗೇರ್ ಬಾಕ್ಸ್ ಪೂರ ಜಗತ್ಲೇವಿಕೆ ಅಪ್ಪಗ ಆಯ್ತಾ ಸಾಮಾನು ಓಡುಂದಾನೆ ಇಂಕ್ಲು ಮೈಸೂರಿಗೆ ಹೋಗಿತ್ತು ಪ್ರೀತಂಬರ ಆಯ್ತಾ ಮ್ಯಾಗ್ನೆಟ್ ಒಂದನ್ನು ಮಾತ ಅಲ್ತೆ ಚಾರ್ಜ್ ಮಲ್ಪ ಒಂದು ಬಕ್ಕಿದ್ದೆ ಹಿಡಿದು ಬಕ್ಕ ಮೂರು ಶಿವಮೊಗ್ಗಡು ಮಾತ್ರ ಸಿಕ್ಕರ ಆತ್ನಾಟ ಅವಲೆ ಏನು ಸಾಧಾರಣ ತಿರ್ಗನ್ನ ಜಾಗ ಇಜ್ಜೆ ಆಯಿತು ಗುಲ್ಬರ್ಗ ಮಟ್ಲ ಹೋತೆ ಬ್ಯಾಂಗ್ಳೂರ್ಗೆ ಕಾಮನ್ ಪೋಂದಿತ್ತೆ ಪೇಪಲ್ಲ
ರೈಟ್ ಮೈಲೇಜ್ ಇಲ್ಲ ಅಂಚನೆ 33-34 ಮೈಲೇಜ್ ಕಿಲೋಮೀಟರ್ ಬೊಕ ಒಂದು ಅವು ಮಾಡಲ್ ಬನ್ನಿ ಜಾವ ಮಾಡಲ್ 65 ಜಾವ 65 ದೊಂದು ಆಪ್ 65 ಜನವರಿ ಬೊಕೊಂದು ದುಂಬುದ ಗಾಡಿಗೆ ಇತ್ತದ ಗಾಡಿ ಲೆಂಚ ಪಂಡ ಇತ್ತೆ ದುಂಬುದ ಗಾಡಿ 135 ಒಂದು ಎಂಕ್ಲ 140 ಕಿಲೋ ವೆಯ್ಟ್ ಓಕೆ ಓಕೆ ಇತ್ತದ ಐಟಿ ಎಂಕ್ಲಿ ಏತು ಜೋರು ಪಂಡಲ್ಲ ಮೆಜ್ಗೆ ಅದೇ ಇತ್ತದ ಗಾಡಿ ರೋಡ್ ಗ್ರಿಪ್ ಬಾರಿ ಬೊಕ ಏಸ ಮದಿನಲ್ಲಿ ಇಂಜಿನ್ ರೆಡಿ ಆಪ ಬಣ್ಣ ತಲಾ ಬೊಕ ಅಪಗೆ ಆಯ್ಕೆ ಪ್ರೈಸ್ ಏತ್ ರೇಟ್ ಕೊಡ್ತಾರೆ 2300 ರೂಪಾಯಿ 2300 ಇತ್ತು ಅಂಚಿನ ಅವು ಕಂಡೀಷನ್ ಗಾಡಿಗೆ ಆಯ್ತು ಆಯುವ ಇರೋ ಅಂಚ ಒಂಜಿ ಐತೆ ಅಪಗಾರ ದುಡ್ಡು ಕಷ್ಟ ಇತ್ತು ಅದನ್ನ ಒಂದು ಅಂದ್ರೆ ಅರಿತ ಮುಡಿ 30 ರೂಪಾಯಿ ಇತ್ತು ಕೆಲವು ಮುಡಿ ಅರಿಮಾರು ಹೊಡಿತಿಲ್ಲ ಒಂದು ಅಂಚತ್ತೆ ಎಂಕ್ಲಕಂಡ ಆಸ್ತಿ ಬರೋದಿತ್ತ ನಮ್ಮ ನೆಟ್ಟು ಗೊತ್ತಾಯ್ತು ದುಡ್ಡು ಕೊದ್ದು ತನ್ನಾಗ ಇದನ್ನ ಆಟ ಅರಿಲ್ಲ ಮಾರೋಡಿ ಇತ್ತೆ ಅರಿ ಎಂಡ 300 ರೂಪಾಯಿ ಆತಂಡ ಅಪ್ಪ 30 ರೂಪಾಯಿ 3 ರೂಪಾಯಿ ಆ ತಾರಿ ಮರ್ದೆ ತಂದ ಸರ್ವಿಸ್ ಪಣ ಕುಡ್ಲಾನೆ ಹೋಯ್ತು ಪುತ್ರ ಶೋರೂಮ್ ಆರೂರು ಮಕ್ಕಳನ್ನ ಕುಡ್ಲಾಡೆ ಅನ್ಕೊಡ್ಲಾಡೆ ಥ್ಯಾಂಕ್ ಯು ಸರ್.